ಕೋಟೆಕಾರ್ ಶ್ರೀ ಕೊರಗಜ್ಜ ಭಕ್ತವೃಂದ ಟ್ರಸ್ಟ್ ಮುತಾಲ್ಕೀಡ್ ನಡಪುನ ಶ್ರೀ ಕೊರಗಜ್ಜನ ಕಟ್ಟೆಡು ಶನಿವಾರ ರಾತ್ರಿ ಸಾಮೂಹಿಕ ಅಗೆಲ್ ಸೇವೆ ನಡೆತನು. ಪ್ರತಿ ತಿಂಗೋಲ್ದ ಅಕೇಲ್ದ ಶನಿವಾರ ರಾತ್ರಿ ಕೋಟೆಕಾರ್ ಕೊರಗಜ್ಜನ ಕಟ್ಟೆಡು ಸಾಮೂಹಿಕ ಅಗೆಲ್ ಸೇವೆ ನಡಪುನ ವಾಡಿಕೆ ಆಂಡ ಕರಿ ತಿಂಗೋಲು ಆಟಿ ಐನ ಕಾರಣಡು ತಿಂಗೋಲ್ದ ಸಾಮೂಹಿಕ ಅಗೆಲ್ ಸೇವೆ ಇಜ್ಜಾಂಡು ಅಂಚಾದು ಈ ತಿಂಗೋಲ್ಡು ಸರಿಸುಮಾರು 500 ಭಕ್ತ ಬಂಧುಲು ಅಜ್ಜಗ್ ಅಗೆಲ್ ಸೇವೆನ ಒಪ್ಪಾಯರು. ಸಾಮೂಹಿಕ ಅಗೆಲ್ ಬಳಸದು ಅಜ್ಜನ ಕಟ್ಟಿಡು ಪ್ರಾರ್ಥನೆ ಸಂದಾದು ಅವೆರ್ದು ಬೊಕ್ಕ ಅಗೆಲ್ ಸೇವೆದ ಪ್ರಸಾದ ಅನ್ನ ಪ್ರಸಾದ ವಿತರಣೆ ಮಲ್ತೇರು. ಒಂಜರ ಸಾರಾರ್ದಲ ಹೆಚ್ಚು ಜನ ಸಾಮೂಹಿಕ ಅಗೆಲ್ ಸೇವೆಡು ಪಾಲ್ಪಡೆದು ಅಜ್ಜಗ್ ಪ್ರಾರ್ಥನೆ ಸಂದಾದು ಅಜ್ಜನ ಪ್ರಸಾದನ್ ಪಡೆಗೊಂಡರು. ಸಂತೋಷ ಸ್ವೀಕಾರ ಮಾಡಿ
ಊರು ಒಂಜಿ ಸುತ್ತು ಬತ್ತದ ಊರು ಪಾಡ್ಲೇವೆ ಅಕ್ಲ ಅಕ್ಲ ಪ್ರಾರ್ಥನೆ ಅಕ್ಲ ಮಂತನಾಂಡು ಎಂಜಿನಕ್ಕೆ ಎಣ್ಣೆ ತರಂದು ಪಾಂಡಿದ ಪೂ ಪಾಂಡಾಂಡು ಕೋಟೆಕಾರ ಶ್ರೀ ಕೊರಗಜ್ಜ ಭಕ್ತವೃಂದ ಟ್ರಸ್ಟ್ ಅಧ್ಯಕ್ಷರು ರಾಮಚಂದ್ರ ಸಂಕೊಳಿಗೆ ಪ್ರಮುಖರು ಮಹಾಲಿಂಗ ಪ್ರಸಾದ್ ಬೊಕ್ಕ ಪ್ರಮುಖರು ಕಾರ್ಯಕ್ರಮದ ಮುತಾಲಿಗಿಡಿದ್ದಾರೆ.